ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬೇಹದ್ದುದ ಸೇವೆಗಾದ ನಿಕಲ್ನ ಬುದ್ಧಿ ಕೆಲಸ ಮಲ್ಪೋಡು ಇಂಚಿನ ಮಲ್ಲ ಗಡಿಯಾರವನ್ನು ಮಲ್ಪಲೆ ಆಯ್ತ ಮುಳ್ಳುಡು ರೇಡಿಯಂ ಪಾಡ್ದು ಬಿಡ್ಲೆ ಅವು ದೂರೊಡ್ದೆ ಮೆನ್ಕೊಂದುಪ್ಪಾಡು. ಪ್ರಶ್ನೆ: ಸರ್ವಿಸ್ದ ವೃದ್ಧಿಗೋಸ್ಕರ ಯುಕ್ತಿನ ರಚನೆ ಮಲ್ಪೋಡು. ಉತ್ತರ: ಏರೇರು ಮಹಾರಥಿ ಬುದ್ಧಿವಂತ ಜೋಕುలుಲ್ಲೆರೋ ಅಕ್ಲಿನ ತಮ್ಮ ಕೈ ತಲ್ಲೆಪ್ಪೋಡು. ಮಹಾರಥಿ ಜೋಕುಲು ಸರ್ವಿಸ್ಗಾದ ತಿರ್ಗೊಂದುಪ್ಪಾಡು ಅಪಗ ಸೇವೆ ಬುದ್ಧಿನ ಪಡೆಪುಂಡು. ಇಂದೆಟ್ಟು ಎಂಕಲ್ನ ಗೌರವ ಕಡಿಮೆ ಬುಡ್ಪುಂಡು ಪಂದು ತೆರಿವನೊಚ್ಚಿ ಜೋಕುಲು ಏಪೊಗುಲ ದೇಹಾಭಿಮಾನೋಡು ಬರ್ರೆಬೆಲ್ಲಿ. ಮಹಾರಥಿಲೆಗ್ ಮಸ್ತ್ ಗೌರವ ಕೊರಡು. ಗೀತೆ: ಈ ಸಮಯ ಕಳೆಯುವುದುಂಡು. ಓಂ ಶಾಂತಿ. ಗಡಿಯಾರದ ಕೆಲಸವನ್ನು ಕೇನಿನ್ನೇರ್ದವರ ಬೇಹದ್ದುದ ಗಡಿಯಾರದ ನೆನಪು ಬತ್ತನು. ಇದು ಬೇಹದ್ದುದ ಗಡಿಯಾರವಾದುಂಡು. ಇಂದೆಟ್ಟು ಮಾತಲ ಬುದ್ಧಿರ್ದು ತೆರಿಯುನ ಪಾತೆರಾದುಂಡು. ಐಟ್ಲ ಸಹ ಮಲ್ಲ ಮುಲ್ಲು ಬೊಕ್ಕ ಎಲ್ಯ ಮುಲ್ಲು ಉಪ್ಪುಂಡು. ಸೆಕೆಂಡ್ದ ಮಲ್ಲ ಮುಲ್ಲು ನಡತೊಂದುಪ್ಪುಂಡು. ಇತ್ತೆ ರಾತ್ರಿದ 12 ಗಂಟೆದ ಸಮಯವಾದುಂಡು. ಪಂಡ ರಾತ್ರಿ ಪೂರ್ಣಾದ ಕೂಡ ದಿನ ಶುರುವಾಪುಂಡು. ಈ ಬೇಹದ್ದುದ ಗಡಿಯಾರ ಮಸ್ತ್ ಮಲ್ಲ ಆದುಂಡು. ಇಂದೆತ್ತ ಮುಳ್ಳುಡು ರೇಡಿಯಂ ಪಾಡ್ದುಪ್ಪೋಡು. ಅವು ದೂರೊಡ್ದೆ ಮೆನ್ಕೊಂದುಪ್ಪೋಡು. ಗಡಿಯಾರಂತೂ ತನ್ನಾತಿಗೆ ತಾನೇ ತೆರಿಯುಂಡು. ಏರೇ ಪೊಸಬೇರು ಬತ್ತಂಡಲ ಗಡಿಯಾರನು ತೂವಾಡು. ಅವಶ್ಯವಾದ ಇತ್ತೆ ಮುಳ್ಳು ಬತ್ತದು ಅಂತ್ಯೊಡು ಮುಟ್ಟದುಂಡು ಬಂದು ಬುದ್ಧಿ ಪಂಡ್ಪುಂಡು. ವಿನಾಶ ಅವಶ್ಯವಾದ ಆಪುಂಡು ಬಂದು ಏರು ಬೋಡಾಂಡಲ ತೆರಿಯೋನೊಲೆ ಆದುಂಡು. ಇಂದೆರ್ದು ಬೊಕ್ಕ ಸತ್ಯಯುಗತ ಆದಿ ಆದುಂಡು. ಸತ್ಯಯುಗಟು ಮಸ್ತ್ ಕಡಿಮೆ ಆತ್ಮಲುಪ್ಪೋರು. ಆಯ್ನೆರ್ದವರ ಈತು ಮಾತ ಆತ್ಮಲು ಅವಶ್ಯವಾದ ಪಿರ ತಿರುಗದು ಪೋಪೇರು. ಚಿತ್ರದ ಮೂಲಕ ತೆರಿವು ನಾವು ಮಸ್ತ್ ಸಹಜವಾದುಂಡು. ಆಂಡಲ ಇಂಚಿನ ಗಡಿಯಾರನು ತಯಾರು ಮಲ್ತೆರಡ ಮಸ್ತ್ ದೆತೊಂದು ಬುಡ್ಲೆ ಇಲ್ಲಲ್ ದೀವನೋಡು ಆಪುಂಡು. ಇಂದೆತ್ತ ಮಿತ್ತು ತೆರಿಪೋಡು. ಇದು ಕಲಿಯುಗಿ ಭ್ರಷ್ಟಾಚಾರಿ ಪ್ರಪಂಚವಾದುಂಡು. ಮಸ್ತ್ ಧರ್ಮಲು ಉಂಡು. ವಿನಾಶಲ ಎದುರುಡು ಉಂತುದುಂಡು. ಪ್ರಾಕೃತಿಕ ಆಪತ್ತುಲು ಬರೋದುಂಡು. ಇತ್ತೆ ಈ ಲಕ್ಷ್ಮೀನಾರಾಯಣ ಇಂಚಿನ ಸಹ ಸತ್ಯಯುಗತ ರಾಜ್ಯಭಾಗ್ಯನು ಎಂಚ ತಿಕ್ಕುಂಡು ಅವಶ್ಯವಾದ ಬಾಬನ ಮುಖಾಂತರನ ತಿಕ್ಕದುಪ್ಪೊಡು. ಪತಿತ ಪಾವನ ಬಾಬ ಪತಿತ ಪ್ರಪಂಚಡು ಸಂಗಮಿಗೊಟ್ಟೆ ಬರ್ಪೇರು. ಪಾವನ ಪ್ರಪಂಚಡಂತೂ ಬಾಬಾ ಬರ್ಪುಜೇರು. ಈ ಗೋಳದ ಚಿತ್ರದ ಮೂಲಕ ತೆರಿಪದು ಕೊರ್ಪು ನಾವು ಮಸ್ತ್ ಪೊರ್ಲಾಯ್ನ ಪಾತೆರಾದುಂಡು. ಬೊಕ ಇಂದೆತ್ತ ಮೂಲಕ ತೆರಿಪವಲ್ಲ ಮಸ್ತ್ ಸಹಜಲಾದುಂಡು. ಏರ್ನ ಕೈತಲ್ ಮಸ್ತ್ ಕಾಸುಂಡು ಅಕಲು ಕಲಾಕಾರರನ್ನು ಲೆತ್ತದು ಅಕಲಿಗೆ ಆರ್ಡರ್ ಕೊಡ್ಲೆ. ಚಿತ್ರಳು ಬೇಗ ತಯಾರಾವಡು. ಸರ್ಕಾರದ ಕೆಲಸ ಅಂತೂ ಬೇಗ ಮುಗಿಯುಂಡು. ಆಂಡ ಮುಲ್ಪ ಕೆಲವೆರೇ ಪರಿಶ್ರಮ ಹೊಡೆದು ಕೆಲಸ ಮಲ್ಪೇರು. ಆಂಡಲ ಎಡ್ಡೆ ಕಲಾಕಾರರು ಚಿತ್ರನು ರಚನೆ ಮಲ್ಪೇರು ಪಂದಿತ್ತಂಡು ಅವು ಶೋಭೆ ಆದುಪ್ಪುಂಡು. ಇತ್ತೆತ್ತೆ ಕಳೆಕ್ ಮಸ್ತ್ ಮಾನ್ಯತೆ ಉಂಡು. ನೃತ್ಯ ಕಲೆನಿಯ ತೊಜ್ಪೇರು ಸುರುಕು ಇಂಚಿನ ನೃತ್ಯಲಿತ್ತಂಡು ಪಂದು ತೆರಿಪೊಂದಿತ್ತೇರು ಅತ್ತನ ತೆರಿವೇರು. ಆಂಡ ಇಂಚಿನಕುಲು ಏರ್ಲ ಇಜ್ಜಿ ಆಯ್ನಿರ್ದವರ ಈ ಬೇಹದ್ದುದ ಗಡಿಯಾರನು ಶೀಘ್ರವಾದ ತಯಾರು ಮಲ್ಪೋಡು. ಐನು ಮನುಷ್ಯರು ಎಡ್ಡ ರೀತಿಡು ತೆರಿಯೋನ ಲೆಕ್ಕೊಪ್ಪೋಡು. ಆಯ್ತ ಬಣ್ಣಲ ಸಹ ಎಡ್ಡೆ ಮೆನ್ಕೊಂದುಪ್ಪಾಡು. ಪತಿತ ಪಾವನರಂತೂ ಒವ್ವೆ ಮನುಷ್ಯರೇ ಸಾಧ್ಯಜ್ಜಿ. ಮನುಷ್ಯರು ಪತಿತ ಆದುಲ್ಲೇರು. ಆಯ್ನಿರ್ದವರನೇ ಬಾಬನ ಲೆಪ್ಪೇರು. ಪಾವನ ಪ್ರಪಂಚ ಸ್ವರ್ಗವಾದುಂಡು. ಕೃಷ್ಣನೇ ಶ್ಯಾಮ ಬೊಕ್ಕ ಕೃಷ್ಣನೇ ಪೊರ್ಲಾಪೆ ಪಂಡ ಸುಂದರಾಪೆ. ಆಯ್ನಿರ್ದವರನೇ ಶ್ಯಾಮ ಸುಂದರ ಪಂದು ಪುದರ್ ಬೈದು ಪಂಡು ಮನುಷ್ಯರು ತೆರಿಯೊಂದಿಜೇರು. ಎಂಕುಲ್ಲ ಸಹ ಸುರುಕು ತೆರಿಯೊಂದಿಜ್ಜ ನಿತ್ಯ ಬುದ್ಧಿಡುಂಡು. ಅವಶ್ಯವಾದ ಕಾಮಚಿತ್ತ ಮಿತ್ತು ಕುಳ್ಳು ನೇರ್ದವರ ಕಪ್ಪಾದುಂಡು. ಆತ್ಮ ಪತಿತವಾದ ಬುಡ್ಪುನು. ಇಂದೆಲ್ಲ ಸ್ಪಷ್ಟ ಮಲ್ತದು ಬರೆಯುಡು. ಪರಂಪಿತ ಪರಮಾತ್ಮೆ ಆಸ್ತಿನ ಕೊರ್ಪೇರು. ಆಂಡ ರಾವಣೆ ಶಾಪನು ಕೊರ್ಪೆ. ಮನುಷ್ಯರನ ಬುದ್ಧಿ ರಘುಪತಿ ರಾಘವ ರಾಜಾರಾಮ್ ಕಡೆ ಪೋಪುಂಡು. ರಾಮ ಪಂಡ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಇಂದೆತ್ತ ಮಾತೆತ್ತಲ ಕಡೆ ಬುದ್ಧಿ ಬಲಿತದು ಚಿತ್ರನು ಮಲ್ಪೋಡು. ದೇಪಂಡ ಇತ್ತೆತ್ತಿದ ದಿನೊಟ್ಲು ಮಾತೆರ್ಲಾಕ್ಲೇನು ಭಗವಂತೆ ಪಂದು ಪಂದೊಂಡುವೆರು. ಆಂಡ ನಿಕ್ಲೆ ಗೊತ್ತುಂಡು ಬಾಬಾ ಅಂತ ಒರಿಯಾದುಲ್ಲೇರು.
ಬಾಕಿ ಎಂಕುಲು ಮಾತ ಆತ್ಮಲು ಪರಮಧಾಮೋಡು ಬಾಬನ ಜೊತೆ ಪೋದು ಉಪ್ಪ. ಆ ಸಮಯಡು ಬಾಬಲ ಬ್ರಹ್ಮಾಂಡದ ಮಾಲಿಕೆರು ಎಂಕುಲ್ಲ ಬ್ರಹ್ಮಾಂಡದ ಮಾಲಿಕಾದುಪ್ಪ. ಆಯ್ನೆರ್ದವರ ಬಾಬ ತೆರಿಪೇರು ಜೋಕುಲು ಯಾನ್ ನಿಕ್ಲೇನು ವಿಶ್ವದ ಮಾಲಿಕಾದು ಮಲ್ಪೆ ಭಲೆ ಏರು ಏತೆ ಮಲ್ಲ ರಾಜರುಪ್ಪು ಅಂಡ ಎಂಕುಲು ವಿಶ್ವದ ಮಾಲಿಕ ಪಂದು ಪನ್ಪುಜೇರು. ಬಾಬಲ ವಿಶ್ವದ ಮಾಲಿಕಾದು ಮಲ್ಪತೊಂದುಲ್ಲೇರು. ಐದವರ ಇಂಚಿನ ಮಾತಾಪಿತಾಗ ಏತೊಂಜಿ ಬಲಿಹಾರಿಯಾದುಪ್ಪೋಡು. ಆರ್ನ ಶ್ರೀಮತ ಪ್ರಸಿದ್ಧವಾದೊಂದು ರೈತ ಲೆಕ್ಕನೆ ನಡತೊಂದು ಅಂತ್ಯೊಡು ಬತ್ತು ಪೂರ್ಣ ಶ್ರೀಮತದ ಪಾಲನೆಯನ್ನು ಮಲ್ಪೇರು. ಈತ ಒಂಜಿ ವೇಳೆ ಶ್ರೀಮತದ ಲೆಕ್ಕ ಪೂರ್ಣ ನಡತ್ಪಂದೆ ನಡತುಂಡ ಶ್ರೇಷ್ಠ ಆದ ಬಿಡ್ಪಾರು. ಅಂಡ ಇತ್ತೆಂತೂ ಈ ತೊಂಜಿ ತರೆ ಹಾಳು ಮಲ್ತೊಂಡಾಪನು. ಓಡೆ ಮುಟ್ಟ ಯಜ್ಞ ನಡಪುಂಡು ಅಡೆ ಮುಟ್ಟಗ ಪುರುಷಾರ್ಥ ನಡತೊಂದುಪ್ಪುಂಡು. ಇಂದು ರುದ್ರಜ್ಞಾನ ಆ ಮನುಷ್ಯರ್ಲ ಸಹ ಶಾಂತಿಗಾದ ರುದ್ರ ಯಜ್ಞ ರಚನೆ ಮಲ್ಪೇರು. ಆಯ್ನೆರ್ದವರಂತೂ ಶಾಂತಿಲ ನೆಲೆಸರೆ ಸಾಧ್ಯ ಇಜ್ಜಿ. ಬಾಬಾ ಒಂಜೆ ಯಜ್ಞವಾದುಂಡು ಬಾಬನ ಒಂಜೆ ಯಜ್ಞವಾದುಂಡು ನಿಂದೆಟ್ಟು ಮಾತ ಸಾಮಗ್ರಿಗಳು ಸಹ ಅದು ಬಿಡ್ಪುನು. ಬೊಕ್ಕ ಸೆಕೆಂಡ್ ಜೀವನ್ಮುಕ್ತಿ ತಿಕ್ಕುನು ಮನುಷ್ಯರು ಏತೆ ಯಜ್ಞನು ರಚನೆ ಮಲ್ಪಡು. ಐದು ದಾಲ ಪ್ರಯೋಜನ ಇಜ್ಜಿ. ನಿಕಲು ಜೋಕುಲು ಅಹಿಂಸಕಾದುಲ್ಲರು ಪವಿತ್ರತೆ ಇಜ್ಜಂದೆ ಏರ್ಲ ಸಹ ಸ್ವರ್ಗೋಡು ಪಾಯರ ಸಾಧ್ಯ ಇಜ್ಜಿಂದು ಅಂತಿಮ ಸಮಯವಾದುಂಡು. ಪತಿತ ಪ್ರಪಂಚ ಭ್ರಷ್ಟಾಚಾರಿ ರಾವಣ ಪ್ರಪಂಚ 100% ಪವಿತ್ರತೆ ಅಶಾಂತಿ ದುಃಖಿ ರೋಗಿ ಇಂದು ಮಾತೆಲ್ಲ ಚಿತ್ರೋಡು ಬರೆಯೋಡು ಕೂಡ ಸ್ವರ್ಗೋಡು ಶ್ರೇಷ್ಠಾಚಾರಿ 100% ಪವಿತ್ರತೆ ಸುಖ ಶಾಂತಿ ನಿರೋಗಿ ಅವು ರಾವಣನ ಶಾಪವಾದುಂಡು. ಇಂದು ಶಿವಬಾಬನ ಆಸ್ತಿಯಾದುಂಡು ಬಂದು ಸ್ಪಷ್ಟ ಬರವಣಿಗೆ ಪೋಡು. ಭಾರತ ಈ ಸಮಯ ಮುಟ್ಟಲ ಶ್ರೇಷ್ಠಾಚಾರಿಯಾದಿತ್ತಂಡು. ಈ ಸಮಯದ್ದು ಭ್ರಷ್ಟಾಚಾರಿಯಾದುಂಡು ಬರವಣಿಗೆ ತೂವೊಂದಿತ್ತ ಲೆಕ್ಕನೆ ಅರ್ಥ ಮಲ್ತೊಂದು ಪೋಡು. ತೆರಿಪವನೆ ಅಂತೂ ಬುದ್ಧಿಡು ನಶೆಯರುಂಡು. ಈ ವ್ಯವಹಾರಡುಪ್ಪು ನೆರೆದವರ ಅಭ್ಯಾಸ ಆದು ಬಿಡ್ಪುಂಡು. ಎಂಚ ಈ ಸೇವೆನು ಎನ್ಮ ಗಂಟೆದ ಕಾಲ ಮಲ್ತೊಂದುಪ್ಪಡು. ಐದವರ ಹಿಂದೇನು ಎನ್ಮ ಗಂಟೆದ ಸಮಯ ಮಲ್ಪೋಡು. ಸೇವಾ ಕೇಂದ್ರಡುಪ್ಪುನ ಜೋಕುಲೆಡ್ಲ ನಂಬರ್ ಉಳ್ಳೇರು. ಕೆಲವರೆಗೆ ಸರ್ವಿಸ್ದ ಆಸಕ್ತಿ ಇಪ್ಪುಂಡು ಅಲ್ಪ ಮುಲ್ಪ ಬಲ್ತೊಂದುಪ್ಪೇರು. ನನ ಕೆಲವರು ಒಂಜೆ ಸ್ಥಾನಡು ಕುಳಿದು ಬಿಡ್ಪೇರು. ಅಕ್ಲೇನು ಆಲ್ರೌಂಡ್ ಬಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಮಹಾರಥಿಲಂತೂ ಎಂಚಿನೆಲ್ಲ ತೆರಿಯೊಂದಿಜೇರಿಂದಿತ್ತಂಡ ಸೇವೆ ನಿಧಾನವಾದ ಬಿಡ್ಪುನು. ಮಸ್ತ್ ಜನಕ್ಕೂ ತಮ್ಮ ಅಹಂಕಾರ ಒಪ್ಪುಂಡು. ಎಂಕ್ಲೆಗೆ ಗೌರವ ತಿಕ್ಕಡು ಬೇತೆಕುಲು ಬತ್ತೆರಡು ಎಂಕ್ಲ ಗೌರವ ಕಡಿಮೆ ಆದು ಬಿಡ್ಪುಂಡು ಬಂದು ತೆರಿಯುನೇರು. ಅಂಡ ಮಹಾರಥಿಲಂತೂ ಎಂಕ್ಲೆಗೆ ಸಹಯೋಗನೇ ಕೊರ್ಪೇರು ಪನ್ಪುನೇನು ತೆರಿಯೋನು ಚೇರು. ತಮ್ಮ ಅಹಂಕಾರ ಒಪ್ಪುಂಡು. ಬಾಬಾ ತೆರಿಪೇರು ಸತ್ಯ ಹೃದಯದ ಕಲೆಗೆ ಪ್ರಭು ಪ್ರಸನ್ನ ಆದುಪ್ಪೇರು. ಬಾಬನ ಕೈತಲು ಸಮಾಚಾರ ಅಂತೂ ಬರಂದುಪ್ಪುಂಡು. ಬಾಬಾ ಪ್ರತಿಯೊರಿನ ನಾಡಿನ ತೆರಿಯುನೇರು. ಈ ಬ್ರಹ್ಮ ಬಾಬಲ ಸಹ ಅನುಭವಿಯಾದುಲ್ಲೇರು. ಈ ಗೋಳದ ಚಿತ್ರದ ವಿವರಣೆ ಎಲ್ಲ ಮಸ್ತ್ ಎಡ್ಡೆಂಡು. ಈ ವಿವರಣೆ ಎಡ್ಡೆ ತಿಂಡ ನಿಕಲ್ನ ಸೇವೆಲ್ಲ ಮಸ್ತ್ ಎಡ್ಡೆ ವಿಹಂಗ ಮಾರ್ಗದ ಅದು ಬಿಡ್ಕೊಂಡು ಇತ್ತೆಂತೂ ಪಿಜಿಂದ ಸಮಾನ ಸರ್ವಿಸ್ ಆದುಂಡು. ನಿಕಲ್ನೇ ಆಯ್ನ ದೇಹಾಭಿಮಾನಡುಪ್ಪೇರು. ಆಯ್ನದವರ ಬುದ್ಧಿ ಕೆಲಸ ಮಲ್ಪುಜಿ. ಇತ್ತೆಂದು ವಿಹಂಗ ಮಾರ್ಗದ ಸೇವೆಯಾದುಪ್ಪೋಡು. ಎಂಚೆಂಚಿನೇನು ಮಲ್ಪೋಡು ಬಂದು ಬುದ್ಧಿವಂತ ಜೋಕುಲ್ನ ಬುದ್ಧಿ ಬಲ್ತೊಂದುಪ್ಪುಂಡು. ಚಿತ್ರದ ಮೂಲಕ ತೆರಿಪವನಿ ಮಸ್ತ್ ಎಡ್ಡೆ ಆದುಂಡು. ಇತ್ತೆ ಕಲಿಯುಗ ಉಂಡು. ಸತ್ಯಯುಗ ಸ್ಥಾಪನೆ ಒಂದುಂಡು. ಬಾಬನೆ ಮಾತೆಲ್ಲ ತಿರುಗದು ಲೆತೊಂದು ಪೋಪೇರು. ಅಲ್ಪ ಸುಖ ಉಪ್ಪುಂಡು ಮುಲ್ಪ ದುಃಖ ಉಂಡು. ಮಾತೆಲ್ಲ ಪತಿತ ಆದುಲ್ಲೇರು. ಪತಿತ ಮನುಷ್ಯರು ಏರಿಗೆಲ ಮುಕ್ತಿ ಜೀವನ್ಮುಕ್ತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಇನ್ನು ಮಾತೆಲ್ಲ ಭಕ್ತಿ ಮಾರ್ಗದ ಕಾರೋಬಾರ್ ನಡಪುನೇನು ಕಲ್ಪವನಾರಾದುಲ್ಲೇರು. ಗುರುಕುಲು ಮಾತೆಲ್ಲ ಭಕ್ತಿ ಮಾರ್ಗದ ಕುಲಾದುಲ್ಲೇರು. ಜ್ಞಾನ ಮಾರ್ಗದ ಗುರುಕುಲು ಏರ್ಲ ಇಜ್ಜಿ. ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುನು. ಭಾರತನು ಸ್ವರ್ಗ ಅದು ಮಲ್ಪುನ ಎತ್ತು ಚಮತ್ಕಾರದ ಗೊಬ್ಬು ಆದುಂಡತ್ತೆ. ಆಯ್ನಿರ್ದವರ ಬಾಬನು ಜಾದುಗಾರ ಬಂದು ಪನೊಡಾಪುಂಡು. ಕೃಷ್ಣೆ ಬಂದು ಜಾದುಗಾರ ಬಂದು ಪನ್ಪುಜೇರು. ಕೃಷ್ಣನು ಸದಾ ಶ್ಯಾಮದು ಸುಂದರ ಅದು ಮಲ್ಪುನಾರು ಬಾಬಾ ಆದುಲ್ಲೇರು. ತೆರಿಪದು ಕೊರ್ರೆ ಮಸ್ತ್ ನಶೆ ಪೋಡು. ಪಿದೆಗೆ ಪೋಡು ಬಡವಿರೆ ಜ್ಞಾನ ಎಡ್ಡೆ ದೇತೊನುವೆರು. ಸಾವುಕಾರಡ ಭರವಸೆ ಕಡಿಮೆ ಪೋಡು. 100 ಜನ ಬಡವರಿತ್ತೆರಡ ಒರಿ ಅತ್ತನ 2 ಜನ ಸಾವುಕಾರರು ಐನು ಅತ್ತನ 7 ಜನ ಸಾಧಾರಣ ವ್ಯಕ್ತಿಗಳು ಬರ್ಪೇರು. ಇಂಚೆನೆ ಕೆಲಸ ನಡಪುಂಡು. ಕಾಸದ ಆತೊಂಜಿ ಅವಶ್ಯಕತೆದಲ್ಲ ಒಪ್ಪುಜಿ. ಸರ್ಕಾರದ ಕುಲ್ತೂಲಿ ತೊಂಜಿ ಈ ಮರ್ದು ತಯಾರು ಮಲ್ತೊಂದುಲ್ಲೇರು. ವಿನಾಶ ಆದ ಬಿಡ್ಪುಂಡು. ಎಂಗ್ಲು ವಿನಾಶ ಪಡೆಯುವುದಿಲ್ಲ ಬಂದು 2 ಜನಲ ತೆರಿವೇರು. ಅಪಗ ಪುಚ್ಚೆಗು ಚೆಲ್ಲಾಟ ಏರೆಗಾದುಪ್ಪುಂಡು. ಕತೆ ಉಂಡತೆ 2 ಪುಚ್ಚಲು ಬೆನ್ನೆಗಾದು
ಲಡಾಯಿ ಮಲ್ತೊಂದಿತ್ತನು ಮದ್ಯೋಡು ಅವು ಮಂಗಾಗ ತೆಗೆದು ಬಿಡ್ತನು. ಕೃಷ್ಣನ ಬಾಯಿಡು ಬೆಣ್ಣೆನು ತೊಜಿಪವೇರು ಅವು ಸ್ವರ್ಗರೂಪಿ ಬೆಣ್ಣೆಯಾದುಂಡು. ಕೆಲವೆರ್ನ ವಿರಳವಾದ ತೆರಿವನೇರು ಮುಲ್ಪ 25 ವರ್ಷ ಉಪ್ಪುನಕುಲ್ಲ ಸಹ ಇಂಚಿನಲ್ಲ ತೆರಿವೊಂಜೇರು. ಸುರುಟ್ಟು ಬಟ್ಟೆ ಇತ್ತು ನಾಂಡ ಐಟು ಮಸ್ತ್ ಜನ ಪಿದಾರ್ದು ಪೋಪೇರು. ಕೆಲವರು ಆತೆ ಉಂತುವೆರು. ನಾಟಕೊಡು ಕಲ್ಪದ ಪಿರೋಡ್ಲ ಆದಿತ್ತು ನಿತ್ತೆಲ ಒಂದುಂಡು. ಚಿತ್ರಳು ಏತು ಮಲ್ಲಾದುಪ್ಪುಂಡು ಆತು ಬೇತಕ್ಲಿಗೆ ತೆರಿಪೇರು ಸಹಜವಾದುಪ್ಪುಂಡು. ಲಕ್ಷ್ಮೀನಾರಾಯಣ ಚಿತ್ರಲ ಅವಶ್ಯವಾದುಂಡು. ಭ್ರಕ್ಷದ ಚಿತ್ರೋಡ್ಲ ಭಕ್ತಿ ಏಪೊರ್ದು ಶುರುವಾಪುಂಡು. ಬ್ರಹ್ಮನ ರಾತ್ರಿ 2 ಯುಗ ಬೊಕ್ಕ ಬ್ರಹ್ಮನ ರಾತ್ರಿ 2 ಯುಗ ಆದುಂಡು ಪಂದು ತೆರಿಪೇರು. ಮನುಷ್ಯರಂತೂ ತೆರಿವನು ಜೇರು ಕುಟ ಬ್ರಹ್ಮ ಸೂಕ್ಷ್ಮ ತಂದು ಉಲ್ಲೆರು ಪಂದು ಪನ್ಪೇರು. ಅಂಡ ಪ್ರಜಾಪಿತ ಅಂತ ಅವಶ್ಯವಾದ ಮುಲ್ಪನೆ ಉಪ್ಪೋಡು. ಇದು ಏತೊಂಜಿ ಗುಹ್ಯ ರಹಸ್ಯವಾದುಂಡು. ಇದು ಶಾಸ್ತ್ರೋಡು ಪೆರೆ ಸಾಧ್ಯಜ್ಜಿ. ಮನುಷ್ಯರು ಮಾತ ಉಲ್ಟಾ ಚಿತ್ರೋಣ ಮಲ್ತದೇರು. ಉಲ್ಟಾ ಜ್ಞಾನೋನು ಕೇಂದೇರು. ಬ್ರಹ್ಮಗಲ ಮಸ್ತ್ ಭುಜೋಕ್ಲೆನ್ ತೊಜ್ಪದೇರು. ಓ ಮಾತ ಶಾಸ್ತ್ರ ಇಂಚಿನ ಉಂಡು ಅವು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಇದು ಏಪೊರ್ದು ಶುರುವಾಪುಂಡು ಪಂದು ಪ್ರಪಂಚದಕ್ಕೂ ತೆರಿಯೊಂದಿಜೇರು. ಮನುಷ್ಯರು ಏತೊಂಜಿ ಭಕ್ತಿ ಮಲ್ಪೇರು. ಭಕ್ತಿ ಇಜ್ಜಂದೆ ಭಗವಂತೆ ತಿಕ್ಕೇರು ಸಾಧ್ಯ ಇಜ್ಜ. ಅಂಡ ಏಪ ಪೂರ್ಣ ದುರ್ಗತಿ ಆದುಪ್ಪುಂಡು ಅಪಗನೆ ಸದ್ಗತಿಗಾದು ಭಗವಂತೆ ತಿಕ್ಕುವೆರು. ಹಿಂದೆತ ಲೆಕ್ಕನು ತೆರಿಯೊಂದೇರು. ಅರ್ಧ ಕಲ್ಪೊರ್ದು ಭಕ್ತಿ ಶುರುವಾಪುಂಡು. ಈ ವೇದ ಉಪನಿಷತ್ತು ಯಜ್ಞ ತಪ ಇಂಚಿನವು ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಇನ್ನು ಮಾತಲ ಸಮಾಪ್ತಿ ಆದುಂಡು. ಮಾತೆಲ್ಲ ಕಪ್ಪ ಓಡಾಪುನು ಬೊಕ್ಕ ಪೊರ್ಲಾದ ಮಲ್ಪೆರೆ ಬಾಬಾ ಬರೋಡಾಪುನು. ಯಾನು ಪ್ರತಿ ಕಲ್ಪದ ಸಂಗಮದ ಯುಗ ಯುಗೊಟ್ಲ ಬರ್ಪೆ. ಯುಗ ಯುಗೊಟ್ಟತ್ತು ಮೀನು ಮೊಸಲದ ಅವತಾರ ಪರಶುರಾಮನ ಅವತಾರ ಪಂದು ತೊಜ್ಪವೇರು. ಇಂದು ಭಗವಂತನ ಅವತಾರ ಆದುಂಡೆ ಪಂದು ತೊಜ್ಪವೇರು. ಐದವರ ಕುಡ ಕಲ್ಲು ಮುಳ್ಳುಡು ಭಗವಂತ ಪೆರೆ ಇಂಚ ಸಾಧ್ಯ. ಮನುಷ್ಯರು ಬುದ್ಧಿಹೀನಾದ ಬಿಡ್ತೇರು. ಬಾಬಾ ಬರ್ತದೆ ಏತೊಂಜಿ ಬುದ್ಧಿವಂತರಾದ ಮಲ್ತದೇರು. ಪರಮಪಿತ ಪರಮಾತ್ಮ ಜ್ಞಾನಸಾಗರ ಪವಿತ್ರತೆದ ಸಾಗರ ಆದುಲ್ಲೇರು ಪಂದು ಮಹಿಮೆಯನ್ನು ಮಲ್ತೊಂದು ಪೊಡಾಪುನು. ಕೃಷ್ಣಗ ಈ ಮಹಿಮೆ ಪೆರೆ ಸಾಧ್ಯ ಇಜ್ಜಿ. ಕೃಷ್ಣನ ಭಕ್ತರು ಕೃಷ್ಣಗಾದು ಸರ್ವವ್ಯಾಪಿ ಪಂದು ಪಡೆದು ಬಿಡ್ಪೇರು. ಕೃಷ್ಣನೇ ಪತನುವೆರು ಅರೆದು ಬುಡ್ಪಾದ ಬಾಬಾ ತಮ್ಮ ಪರಿಚಯನ ಕೊರ್ಪೇರು. ಮಾತ ಆತ್ಮಲು ಸಹೋದರ ಸಹೋದರ ಆದುಲ್ಲೇರು. ಮಾತೆರ್ಲ ಬಾಬಾ ಎರ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಬಾಬಾ ಎರಡ ಏರೇನು ನೆನಪು ಮಲ್ಪಾರು. ಪರಂಪಿತ ಪರಮಾತ್ಮನ ಜೋಗುಲು ನೆನಪು ಮಲ್ಪೇರು. ತೆರಿಪದ ಕುರ್ಮುಲ್ಲ ಸಹ ಬೇಹದ್ದದ ಬುದ್ಧಿದಕ್ಲಾದುಪ್ಪುಡು. ಜೋಕುಲ್ನ ಬುದ್ಧಿ ಹದ್ದಡು ತಿಕ್ಕದು ಊರುಂಡು. ಒಂಜಿ ಸ್ಥಾನೊಡೆ ಕುಲ್ಲುವುದು ಬಿಡ್ಪೇರು. ಏರು ವ್ಯಾಪಾರಿ ಆದುಪ್ಪೇರು ಅಕುಲು ಮಲ್ಲ ಮಲ್ಲ ಕಚೇರಿನು ಓಪನ್ ಮಲ್ಪೇರು. ಏರು ಏತು ಕಚೇರಿನು ಓಪನ್ ಮಲ್ಪೇರು ಅಕುಲು ಎಡ್ಡೆ ಮ್ಯಾನೇಜರ್ ಆದುಪ್ಪೇರು. ಐದು ಬೊಕ್ಕ ಕಚೇರಿದ ಮಿತ್ತಲ ಆಧಾರಿತವಾದುಪ್ಪುಂಡು. ಆಂಡ ಇದು ಅವಿನಾಶಿ ಜ್ಞಾನರತ್ನದ ಅಂಗಡಿ ಆದುಂಡು. ಏರ್ನ ಅಂಗಡಿ ಜ್ಞಾನ ಸಾಗರ ನಾವು ಕೃಷ್ಣನಂತೂ ಈ ಜ್ಞಾನ ಇಜ್ಜಂಡು. ಆ ಸಮಯಡು ಲಡಾಯಿ ನಡತಜ್ಜಿ ಅಂಶಲಂತೂ ಮಸ್ತ್ ಉಂಡು. ಐನು ಧಾರಣೆ ಮಲ್ತದು ತೆರಿಪೋಡಾಪುಂಡು. ಸಭೆಟ್ಟು ಚಿತ್ರೋನ್ ದೀವೊಡು ಐನು ಮಾತೆರ್ಲ ತೂಪು ನಂಚುಪ್ಪೋಡು. ಈ ಗಡಿಯಾರದ ಚಿತ್ರ ಮಸ್ತ್ ಎಡ್ಡೆ ಆದುಂಡು. ಈ ಚಕ್ರನು ತೆರಿವುನೇರ್ದವರ ಚಕ್ರವರ್ತಿ ಆದುಪ್ಪೋರು. ಸದರ್ಶನ ಚಕ್ರಧಾರಿ ಆದುಪ್ಪೋಡಾಪುಂಡು. ಗಡಿಯಾರದ ಚಿತ್ರದ ಮೂಲಕ ತೆರಿಪೋವನು ಮಸ್ತ್ ಸಹಜವಾದುಂಡು. ಏತೊಂಜಿ ಪರತ್ ಜೋಕುಲು ಸಹ ಯೋಗ್ಯ ಆದುಪ್ಪುನನೆ ಇಜ್ಜಿ. ಅಕುಲೇ ಸರಿ ಪಂದು ತೆರಿಯೊಂದು ಕುಲ್ವೇರು. ಅರ್ಥವಿಜ್ಜಂದೆ ಖುಷಿ ಪಡೆಪೇರು. ಸರ್ವೇಸ್ನೇ ಮಲ್ಪಂದೆತ್ತೆಂದ ಮೊಕಲು ದಾನಿ ಆದುಲ್ಲೇರು ಎಂದು ಎಂಚ ತೆರಿಪೋಯರು. ದಾನನು ಸಹ ಅಮೂಲ್ಯವೈನವು. ಕಾಸನ್ನ ಮಲ್ಪೊಡೋ ಅತ್ತು ನಯ ಪೈಸೆದೆಲ್ಲ ಮಲ್ಪೊಡೋ. ಈ ಚಿತ್ರಳು ಕುರುಡೇರ್ನ ಎದುರುಡು ಕನ್ನಡಿ ಆದುಂಡು. ಕನ್ನಡಿಡು ತಮ್ಮ ಮೋನೆನು ತೂವಣುವೆರು. ಸುರುಕು ಮಂಗನ ಮೋನೆ ಆದಿತ್ತು ಇತ್ತ ಮಂದಿರಗು ಯೋಗ್ಯ ಮೋನೆ ಆದುಂಡು. ಮಂದಿರೊಡುಪ್ಪೊಡು ಯೋಗ್ಯಾಪುನಂಚಿನ ಪುರುಷಾರ್ಥ ಮಲ್ಪೊಡು. ಇದು ಪತಿತ ಪ್ರಪಂಚವಾದುಂಡು. ಅವು ಪಾವನ ಪ್ರಪಂಚವಾದುಂಡು. ಐನು ಶಿವಬಾಬಾ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಏರು ಶ್ರೀಮತದಲಕ ನಡಪುಜರೋ ಅಕಲ್ನ ಬುದ್ಧಿಡು ಏಪೊಗುಲ ಧಾರಣೆಯರೆ ಸಾಧ್ಯಜ್ಜಿ. ದಿನ ಪ್ರತಿದಿನ ನಿಕ್ಲೆಗ್ ಗುಹ್ಯ ರಹಸ್ಯ ತೆರಿಪವೆ. ಐನೆಡ್ದವರ ಅವಶ್ಯವಾದ ಜ್ಞಾನದ ವೃದ್ಧಿಯ ಒಂದು ಪೋಪುಂಡು ಪಂದು ಬಾಬಾ ತೆರಿಪವೇರು. ಕೆಲವರಿಗೆ ಪ್ರಶ್ನೆ ಉದ್ಭವ ಆಪುಂಡು. ಎನ್ಮ ಸಿಂಹಾಸನಗಳು ಎಂಚ ನಡಪುಂಡು. ಈ ಲೆಕ್ಕೊರ್ದು ಏತು ಸಿಂಹಾಸನ ಒಪ್ಪುಂಡು. ಬಾಬಾ
ತೆರಿಪೇರು ನಿಕುಲು ಈ ಪಾತೆರೋಡು ದಯಗಪೋಪಾರು ಸುರುಕು ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ಪುಲೆ ಅಲ್ಪದ ವಾ ಸಂಪ್ರದಾಯ ಪುಂಡೋ ಅವೇ ನಡಪುಂಡು ಜೋಕುಲು ಎಂಚ ಜನ್ಮ ಪಡೆಯೋಡಾಪುಂಡೋ ಅವೇ ರೀತಿ ಪಡೆಪೇರು ಅವೇ ರೀತಿ ಪಡೆಪೇರು ಇಂದೆಟ್ಟು ನಿಕುಲು ದಯಗ ಪೋಪಾರು ವಿಕಾರದ ಪಾತೆರನು ಬಾಯಿಡ್ದೇಕ್ ಕಣಪರು ಈ ಚಿತ್ರನು ಬೇತಕ್ಲೆಗೆ ಉಡುಗೊರೆಯಾದು ಕೊರ್ರೆ ಮಸ್ತ್ ಎಡ್ಡೆಯಾದುಂಡು ಇಂದು ಈಶ್ವರ್ಯ ಉಡುಗೊರೆಯಾದುಂಡು ಇಂಚಿನ ಈಶ್ವರ್ಯ ಉಡುಗೊರೆನ ಏರು ದೆತೊಂದು ಪೋಪು ಜೇರು ಕ್ರಿಶ್ಚಿಯನ್ಯರು ಬೊಕ್ಕೇರ್ನಲ ಪುಸ್ತಕನು ದೆತೊನು ಜೇರು ಅಕ್ಲೆಗೆ ತಮ್ಮ ಧರ್ಮದ ನಶೆಪ್ಪುಂಡು ಬಾಬಾ ಅಂತೂ ತೆರಿಪೇರು ದೇವತಾ ಧರ್ಮ ಮಾತೆರ್ದಲು ಶ್ರೇಷ್ಠವಾದುಂಡು ಮನುಷ್ಯರಂತೆ ಎಂಕ್ಲೆಗೆ ಕ್ರಿಶ್ಚಿಯನ್ಯರದು ಮಸ್ತ್ ಕಾಸು ತಿಕ್ಕುಂಡು ಬಂದು ತೆರಿವೇರು ಆಂಡ ಇಂದು ಅಂತೂ ಜ್ಞಾನದ ಪಾತೆರಾದುಂಡು ಏರು ಜ್ಞಾನನು ತೆರಿಪವೇರೋ ಅಕುಲೆ ಬಾಬರ್ದ ಆಸ್ತಿನು ಪಡೆಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗಿದ ದಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಶ್ವದ ಮಾಲಿಕಾದ ಮಲ್ಪುನಂಚಿನ ಮಾತಾಪಿತಗೆ ಹೃದಯಪೂರ್ವಕವಾದ ಬಲಿಹಾರಿಯಾದ ಪೊಡಾಪುನಿ ಆರ್ನ ಶ್ರೀಮತ ತಲಕ ಎಡ್ಡ ರೀತಿರ್ದು ನಡತದು ಶ್ರೇಷ್ಠ ಆದ ಪೊಡಾಪುನಿ ತಮ್ಮ ಹೃದಯನು ಸದಾ ಸತ್ಯವಾದ ದಿವನೊಡಾಪುನು ಅಹಂಕಾರಡು ಬರ್ರವಲ್ಲಿ ಅಮೂಲ್ಯ ಜ್ಞಾನದ ನಾಣ್ಯದ ದಾನ ಮಲ್ಪೊಡಾಪುನು ಜ್ಞಾನ ದಾನ ಮಲ್ಪುನೆಟ್ಟು ಮಹಾರಥಿಯಾದ ಪೊಡಾಪುನು ಅವಶ್ಯವಾದ ಎನ್ಮಗಂಟದ ಸಮಯ ಈಶ್ವರ್ಯ ಸೇವೆಯನ್ನು ಮಲ್ಪೊಡಾಪುನು ವರದಾನ ಸರ್ವ ಪ್ರಾಪ್ತಿದ ಅನುಭೂತಿದ ಮುಖಾಂತರ ಮಾಯಿಗೆ ವಿದಾಯ ಕೊರದು ಅಭಿನಂದನೆಯನ್ನು ಪಡೆಪುನಂಚಿನ ಅದೃಷ್ಟಶಾಲಿ ಆತ್ಮಭವ ಏರ್ನ ಜೊತೆಗಾರ ಸರ್ವಶಕ್ತಿವಂತ ಬಾಬಾ ಉಲ್ಲಿರು ಅಕ್ಲಿಗೆ ಸದಾಕಾಲಗೂ ಸರ್ವ ಪ್ರಾಪ್ತಿಲುಪ್ಪುನು ಅಕ್ಲೆ ಎದುರು ಏಪಲ ವಾ ಪ್ರಕಾರದ ಮಾಯೆ ಬರ್ರೆ ಸಾಧ್ಯಜ್ಜಿ ಏರು ಪ್ರಾಪ್ತಿದ ಅನುಭೂತಿ ತಂದು ಮಾಯಿಗೆ ವಿದಾಯ ಕೊರ್ಪಿರು ಅಕ್ಲಿಗೆ ಬಾಪ್ತಾದನ ಮುಖಾಂತರ ಪ್ರತಿ ಹೆಜ್ಜೆಡು ಅಭಿನಂದನೆಲು ತಿಕ್ಕುಡು ಆಯ್ನೆರ್ದವರ ಸದಾ ಇಂದು ಸ್ಮೃತಿ ಟುಪ್ಪುಲೆ ಸ್ವಯಂ ಭಗವಂತೆ ಎಂಕುಲು ಜೋಕ್ಲಿಗೆ ಅಭಿನಂದನೆಯನ್ನು ತೆರಿಪವೇರು ಎಂಚಿನ ಯೋಚನೆನೇ ಇಜ್ಜಂಡು ಐನು ಪಡೆಯೊಂದು ಬುಡಿಯ ಬಾಬನು ಪಡೆದು ಮಾತೆಲ್ಲ ಪಡೆಯ ಇಂಚಿನ ಅದೃಷ್ಟಶಾಲಿ ಆತ್ಮ ಪರ್ ಸ್ಲೋಗನ್ ಚಿಂತನೆ ಬೊಕ್ಕ ಪ್ರಭು ಚಿಂತನೆ ಮಲ್ಪುಲೆ ಅಪಗ ವ್ಯರ್ಥ ಚಿಂತನೆ ಸ್ವತಃ ಅದು ಸಮಾಪ್ತಿಯಾದ ಉಡುಪುನು ಅಚ್ಚ ಓಂ ಶಾಂತಿ.